ಪಲ್ಲೆ ಎಸ್ ಮೂಲ ರೆಡಿ ಆವೊಂದುಲ್ಲ ಎಂಗಲ ಅತ್ತಿಗೇನೆ ಯೂಟ್ಯೂಬರ್ ಅತ್ತಿಗೇನೆ ಯೂಟ್ಯೂಬ್ ಅತ್ತಿಗೆ ಸೆಲೆಬ್ರಿಟಿ ಅತ್ತಿಗೆ ಬಾಲು ವೆಂಕಯ್ಯ ಹಾ ಇಜ್ಜಿ ನಿಕ್ಲು ಓಡಿ ಬೈನಿ bye bye bye. We are getting ready for your dinner, Rasa. Come, let's go. Yes, we are getting for dinner. Yes, Babaji, ready baatira. Baba nak ready baatira. Ready, nikla dinner da. Okay. Dinner special kali undu. Piligoppa. ಕಲಿ ಬಾರದು ಪಿಲಿಗೊಬ್ಬರೇ ಬೋಂದಲ್ಲ ಮಧ್ಯವರಿ ನಾಣಿಚೂರಲ್ಲಿ ಒಂದು ಚಂದ ಮೈಸೂರು ನಾಲ್ಕು ಬರ್ತಿದ್ದೀವಿ. Yes guys, S ಪಲ್ಲೆ ಎಸ್ ಮೂಲ ರೆಡಿ ಆವೊಂದುಲ್ಲ ಎಂಗಲ ಅತ್ತಿಗೇನೆ ಯೂಟ್ಯೂಬರ್ ಅತ್ತಿಗೇನೆ ಯೂಟ್ಯೂಬ್ ಅತ್ತಿಗೆ ಸೆಲೆಬ್ರಿಟಿ ಅತ್ತಿಗೆ ಬಾಲು ವೆಂಕಯ್ಯ ಹಾ ಇಜ್ಜಿ ಮೇಕಪ್ ಮೇಕಪ್ ಎಂಗಲ ಎಂಗಲ ಅಪ್ಪಲ್ಲ ಎಂಗ ಆಯ್ ಮಂಬ್ರೆ ಆಯ್ ಮಂಬ್ರೆ ಆಯ್ ಮಂಬ್ರೆ ಇಂಚ ಬರ್ತಾಡ ಎಂಗಲ ಮುನ್ನಾನಲ್ಲೇ ದೊಡ್ಡ ಪಾತ್ರ ಇನಿ ರತನ್ನ ಪೊನ್ನನ ಲೆಸಂ ಬರ್ರೆ ಮಧ್ಯಾಹ್ನ ಜುಲು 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 ಬರಂದುಲ್ಲೆ ಕಣ್ಣು ನೀರು ಹರಿಯೊಂದಿತ್ತು ಮದ್ಮ ಎಲೆ ಎಂಗಲ ಬಾರಿ ಬಾರಿ ಅರ್ಜೆಂಟ್ ತುಲ್ಲರೆ ಆ ಡೈರೆಕ್ಷನ್ ಮಲ್ಲಿ ಪೋಯ್ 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 ಅಂದೆ ಅಲ್ಲೇ ಅಲ್ಲೇ ಕೋಡತ್ತೆ ಲಿಪ್ಟಿಕ್ ಅಯ್ಯೋ ದೇವಾ ಅಯ್ಯೋ ಮೊದಲು ಮ್ಯಾಚಿಂಗ್ ಮ್ಯಾಚಿಂಗ್ ಅತ್ತೆ ಮಗಲ ಅಪ್ಪು ಇಂಚನ ಇಂಚನೆ ಬರ್ತದ ಅಂಚನೆ ಬರ ಬರ್ತಾರ ಅಪ್ಪು ಹೆಂಗ್ ಬಗ್ನ ಅಪ್ಪು ಹೆಂಗ್ ಓಡಿಕ್ಲೆಗ್ ಬರ್ತಾನೆ ಸುತ್ತ ಅಪ್ಪುಜೆ ಏಕ್ಲ ಪಾಡಚ್ಚಾವ ಪ್ಲೀಸ್. ಬೀಬಿ ಅಕ್ಕ ಜೊತೆ ಒಂದು ವಿಡಿಯೋ. ಚಿನ್ನಕ್ಕ ಚಿನ್ನಕ್ಕ ಹಾ ಚಿನ್ನಕ್ಕ ಇದು ನಾನು ಬೋದ ಪಾತ್ರ ದೊಡ್ಡ ಪಾತ್ರ ನಾನು ಡಿನ್ನರ್ ಡಿನ್ನರ್ ಪೋಂದಿಲ್ಲ ಆಯ್ತಾ ಬಗ್ಗೆ ಒಂದು ದೊಡ್ಡ ಅನುಭವ ಇನ್ನ ಡಿನ್ನರ್ ಪೋನಾಗ ಎಂಚ ಎತ್ತಂಡೆ ಒಂದೇ ಕ್ಲಾಸ್ ಅಂತ ನಿಂತರೆ ಕನ್ನಡ ಬಿಡೋದು ಒಟ್ಟಿಗೆ ಕನ್ನಡ ಒಟ್ಟಿಗೆ ಸಿಂಕಕ್ಕ ಸಿಂಕಕ್ಕ ಅಂಚ ಇರ ಪಾತ್ರ ಇನ್ನ ಡಿನ್ನರ್ ಪೋನಾಗ ಎಂಚ ಎತ್ತಂಡೆ ಪೂರ ವಿಷಯ ಪೂರ ಡಿನ್ನರ್ ಪೂರ ಇತ್ತಿಜ್ಜಿ ಮದ್ಮೆದವುಲಿ ಪೂರ ಮದ್ಮೆದವುಲಿ ಅಡೆ ಅಡೆ ಪೋನ ಹಾಕಿದ್ನಾಗ ಗಟ್ಟೆ ನೆಟ್ಟಿ ಹಾಕಿದಿನ ಬಸ್ಸು ಪೋನ ಕಕ್ಕೊಂದು ಬ್ಯಾಂಕ್ ಕಕ್ಕುಜ್ಜಿ ನಮ್ಮ ಪೂಜನ ನಮ್ಮ ಪೋತ್ನದೆ ಸಕಲೇಶ್ಪುರಗೆ ಆಂಬ ಇದ್ದೇನೆ ಸಕಲೇಶ್ಪುರಗೆ ನೆಟ್ಟಿ ತುಫಾನ್ ಬಸ್ಸಿನು ಅಪ್ಪಾಗ ಅಂಚ ಓಕೆ ದಿನೇಶ್ ಅನುಭವ ದಿನೇಶ್ ಡಿನ್ನರ್ ಬಗ್ಗೆ ಮಧ್ಯಾಹ್ನ ಪೊನ್ನನ್ನು ಕಡಪುಡ್ದ ಅಂಚಿರಿತೆ ಕಡದು ಕೊರ್ತಾ ಅಂಚ ಬರೋ ವಿಷಯ ಮೇಕಪ್ ಗೈಸ್ ಸರಿ ಆಯ್ತು ಗೈಸ್ ಪಲ್ಲೆ ಇದರ ಪಾತ್ರ ಸೆಂಡ ಮಾತಲ್ಲ ಮೊದಲು ಮೀನ ಎಂಜಾಯ್ ಆತಂದ್ರೆ ಅಂಚದಿನಿ ಇನಿ ಮೊದಲು ಯೂಸ್ ಮಾಡ್ತಾರೆ. ದಾಲ ದಾಲ ಬೊಕ್ಕ ಕುಸಾಲ್ ಹೆಂಗೊಂದ್ರೆ ನೀರ್ ಕಲ್ನವೆ ಪರ್ರೆ ಸ್ಟಿಕ್ಕರ್ ದಿಂಜುಲು ಅಮ್ಮಲೆಗ ತೋಜ ದುಂಬೇ ಎಂಕಲ ಸಂಜೆ ಬೈರ ಏ ಒಂದು ಪದ ಪಾಡತ್ತ ವಾಚಿತ ಪ್ಲೀಸ್ ಏ ಎಂಕಲ ಮುಂದೆ ಓಪನ್ ಒಂದು ಕೊರೋರ ಮಲ್ಲ ಒಂದಕ್ಕ ಇಜ್ಜೆ ಎಲ್ಲೆ ಮಸ್ತ್ ಎಲ್ಲೆ ಅಂದಿ ಕಿನ್ನೆ ಅಂದಿ ಬ್ಯೂಟಿ ಪಿಂಕ್ ಐತಿ ನನಗೆ ನೀರು ಬರ್ಪೆ ಚೂರು Number 8152809290. ಮಹಿಳೆಯರೇ, ನಾವು ಇವಾಗ ಸಮಯ ವಾಚ್ ಚಾರ್ಜ್ ಇಜ್ಜಿ ಗಂಟೆ ತಾನೆ? ವಾಚೇ ಸರಿ. 8:16, ಸರಿ ಸುಮಾರು 8:16 ಗಂಟೆಗೆ ನಾವು ಯಾವಾಗ ಇಲ್ಲಿ ಹೊರಟಿದ್ದೇವೆ. ವಾಚಿಗಲ್ಲರಿದ್ದಾರೆ, ವಾಚಿಗಲ್ಲರಿದ್ದಾರೆ ಎಚ್ಚರಿಗೆ. ಅವರೇ ಅವರೇ ನಮ್ಮ ಹುಡುಗ. ಈ ನಕರ ಗಿಕ್ರ ಜಾಸ್ತಿ ಮುಪ್ಪ ಬಗೆ ತರಕಾರಿ ಪೋಲು ಕುಂಬ್ಳೆ ಮಲಯಾಳದ ಹೋಳಿಗೆ ಕೊಂಚ ಈತು ಈತು ಇಂದು ಮಾಡ್ತೀರಿ ತುಪ್ಪ ಪಾಪಾ ಲೇಟಾ ಯಾ ಪೋರಾ ನೀನು ತಿನ್ನುಂದ ಮಣ್ಣುಂಡಾಯ್ತು ಮಧ್ಯಾಹ್ನ ಮಣ್ಣುಂಡು ಮಣ್ಣುಂಡು ನಿಮಿಷ ಆದೀಕ್ಷಿತ ನಿನ್ನ ಒಪ್ಪಿಗೆ ಉಂಟಾ? ನಿಕ್ಲು ಓಡಿ ಬೈತೀನಿ ಜೋರ್ ಜೋರ್ ರಡ್ಡು ಬಂಗುಡಿ ರಡ್ಡು ಬಂಗುಡಿ ಏತ್ಲೆ ಅವನು ಕೂಡ್ದೆಪ್ಪ. ಕುಂಬಾರ ನೋವು ಮೈಟ್ ಹೋಯ್ತು ಅಂದು ನಿಕ್ಕ ತಾನೇ ಗೊತ್ತು. ಬಲೆ ಬಲೆ ಯಾವ ಆಶಿ ಮಲ್ಲೇಜಿ ಬಜ್ಜಿ ಡ್ರಾಯಿಂಗ್ ಅನ್ನೋದು ಕರ್ಮಾರ್ನ ದಾದವರ ಬಂಡೆ ತಿರ್ತು ಜಾಸ್ತಿ ಜಾಸ್ತಿ ಅಂತ ವಿಡಿಯೋ ಪಾಡಾರೆ ಡ್ರೈವರ್ ಡಿಸ್ಟರ್ಬ್ ಆಪನೆಕ್ಲ ಲೈಟ್ ಬಡುತ್ತಿ ಕ್ಲಾಸ್ ಆಫ್ ಏರಗ್ ಡಿಸ್ಟರ್ಬ್ ಆಪಮಲ್ಲ ಲೈಟ್ ಬಂಡ ಏರ ಡಿಸ್ಟರ್ಬ್ ಆಪಮಲ್ಲ ಅತಿ ಈತು ಜಾಗುಂಡು ಮಾರೆ ಕಾಡಿಡು ಈ ಜಕ್ಕೆಲ್ಡು ಕುಲ್ಲದ ನಿನ್ನ ಅವಸ್ಥೆ ಅಂದು ಏನ ಪಿರುಡು ಈತು ಜಾಗುಂಡು ಎಂಚಿನ ಅಲ್ಲ ಬೋದು ಕುಲ್ದೋರ ತಾವು ಜಕ್ಕೆಲ್ಡು ಅವುಂದು ಮನಿ ಬಂದು ತುಲೆ ತುಲೆ ಕುಲ್ಲುಜೆ ಇಲ್ಲದ ಕೇಂದನೆ ಎಂಗುಲೆ ಬನ್ನಿ ನಿಕ್ಕ ಫೈರ್ ಬಂದ ಅವು ಬಂದು ಕರ್ಮೆ ಕಣ್ಣಿ ಸನ್ನಿ ಆ ಅಲ್ಲ ಎಂಗುಲು ಮುಲ್ಪೋಲ ಮತ್ತೆ ಬಾಜು ವರ್ಷ ಬಂದಿದ್ದೆ ನಾನು ಬಗ್ಗೆ ಪಾತಿರ್ತೀನಿ ಅವು ಪಾಡುತ್ತೆ ಅವು ದೇಯ್ದು ನೀಚು ಬೋಲು ಆ ಲೈಟ್ ಮಾಡ್ತಾ ಇರುತ್ತಾ ಇಂಚಿನಿ ಪತ್ತಾರೆ ಭದ್ರ ಜಾಗಿಜ್ಜಿ ಪಾಪು ತೂಲಿ ಜಾಗ ತುಲ ಜಾಗ ತುಲ ಜಾಗ ತುಲ ಗುಟ್ಟ ಮೂಜೆ ಜನ ಇಪ್ಪುನು ಓ ದೇವರೇ. ಇತ್ತೆ ಬಲ್ಲೆ ಇತ್ತೆ ಬಲ್ಲೆ ಮುಲ್ತುಲೆ ಮಾತಾಡ ನಿಕ್ಕೆ ಆನೆ ತೋಜುನಾ ಬಲ್ಲ ಒಂದು ಕಲ್ಪ ನಿಕ್ಕೆ ಏರೋ ಹಿಂಗ್ ತಿಪ್ಪಿಟ್ಟ ಪೋಯಿ ಪೋಯಿ ಪೋಯಿ.